ಕ್ಲೀನ್ ಕಡಲ್ ಆರ್ಗನೈಸೇಷನ್ ಬೊಕ್ಕ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಫೌಂಡೇಶನ್ ಇಂದಿತ ಮುತಾಲಿಕೆಡ್ ಗಾಂಧಿ ಜಯಂತಿದ ಅಂಗವಾದ ಕಡಲ ಬರಿಟ್ ಸ್ವಚ್ಛತಾ ಅಭಿಯಾನನು ಶನಿವಾರ ನಡಪಾಯಿರು. ಕ್ಲೀನ್ ಕಡಲ್ದ ಪವಿತ್ರ ಈ ಪೂರ್ತು ಪಾತಿರೊಂದು ಒಗ್ಗಟ್ಟು ಮಾತೆರ್ಲ ಕೆಲಸ ಮಲ್ತಂಡ ಸ್ವಚ್ಛತಾ ಅಭಿಯಾನಗ್ ಖಂಡಿತವಾದ ಗೆಲ್ಮನೆ ತಿಕ್ಕೊಂಡು ಪ್ಲಾಸ್ಟಿಕ್ ದ ಬಗೆಟ್ ಜನಮಾನಿಲೆಗ್ ನನಲಾತ್ ಜಾಗೃತಿ ಪುಟ್ಟಾವನ ಬೇಲೆ ಆವುಡು ಪಂಡ ತೆರಿಪಾಯಿರು. ನಮಸ್ಕಾರ ಮಾತಿರಿಗ್ಲ ಇನಿ ಎಂಕುಲು ಮಾತಿರ್ಲ ಸೋಮೇಶ್ವರ ಗ್ರಾಮದಕುಲು ఒక ಕ್ಲಬ್ ಮೆಂಬರ್ಸ್ ನವೋದಯ ಫ್ರೆಂಡ್ ಸರ್ಕಲ್ ಸ್ನೇಹ ಸಂಗಮ ಮಾತ ಮೆಂಬರ್ಸ್ ನಕುಲು ಜಾಯ್ನ್ ಆದ ಸಮುದ್ರದ ಸ್ವಚ್ಛತೆದ ಕಾರ್ಯಕ್ರಮ ಮಂತ ಬಾರಿ ಸಕ್ಸಸ್ಫುಲ್ ಆದ ಆಂಡ್ ದಾದ ಪನೊಡುಂದುಲ್ಲ ಬಂಡ ಇಂಚ ಒಗ್ಗಟ್ಟಾದ ಮಂತದು ಆಂಡ ಕೆಲಸ ಮಂತಂಡ ಅವು ಸಕ್ಸಸ್ ಬರ್ಪುಂಡೆ. ಸೊ ಮೇನ್ ಗೋಲ್ ಒಂಜಿ ದಿನ ಕ್ಲೀನ್ ಮಂತನ ಅಂಡದಲ್ಲ ಕ್ಲೀನ್ ಆಪುಜಿ ಮಾತ್ರೆಗ್ಲ ಗೊತ್ತುಂಡು ಅಂಡ ಎಂಕುಲು ಮೂಲದಾದ ಅವೇರ್ನೆಸ್ ಮನ್ಪುನ ದೆಟ್ಟು ಪಿದಾಡ್ದ ಎಸ್ಪೆಷಲಿ ಪ್ಲಾಸ್ಟಿಕ್ ಅವೇರ್ನೆಸ್. ಬೀಚಿಗೆ ಬತ್ತಿನಾಗ ನಿಕುಲು ಲೋಕಲೈಟಿಸ್ ನಕುಲು ಬತ್ತದ ಬೀಚಿಗೆ ಬಂದಾಗ ಆಯ್ನಾತ್ ಬೀಚ್ನ ಒಂಜಿ ಕ್ಲೀನ್ ಆದ ತೂಪನ ಮೇನ್ ಗೋಲ್ ದಿ ಒನ್ಲೆ. ಸೊ that is a main agenda of today's program. ಮಾತೆರ್ಲ ಉಲ್ಲೇರು. ಸೊ ಕ್ಲೀನ್ ಕಡಲ್ ಆ್ಯಕ್ಚುಲಿ ಇನಿಷಿಯೇಟ್ ಮಂತೀನಿ ಬೊಕ್ಕ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಸ್ಪಾನ್ಸರ್ ಮಂತೇರು. ಸೊ ದಿಸ್ ಪ್ರೋಗ್ರಾಮ್ ವೆಂಟ್ ವೆರಿ ಸಕ್ಸಸ್ಫುಲಿ ಎಂಕ್ಲು ಬಾತ ಖುಷಿ ಸೆಲೆಬ್ರೇಟ್ ಮಂತೊಂದಲ್ಲ. ಜೀವನ್ ಕೊಲ್ಯ ಪಾತ್ರೊಂದು ಸ್ವಚ್ಛತೆದ ಬಗೆಟ್ ಮಾತೆರೆಗ್ಲ ಪ್ರಜ್ಞೆ ಬರಡು ಪ್ಲಾಸ್ಟಿಕ್ ಲೈನ್ ತಿಕ್ಕು ನಲ್ಪ ದಕ್ಕು ನೆರೆದು ಕಡಲು ಉಪ್ಪುನ ಜಲಚರ ಜೀವಿಲೆಗ್ ತೊಂದರೆ ಆಪುಂಡು ಈ ಬಗೆಟ್ ಜಾಗೃತಿ ಆವುಡು ಪಂಡ ತೆರಿಪಾಯಿರು. ಯಾನ್ ಜೀವನ್ ಪಾಂಡರ್ದೆ ಕೊಲ್ಯಾಡ್ದೆ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಫೌಂಡೇಶನ್ ಬೊಕ್ಕ ಕ್ಲೀನ್ ಕಡಲ್ ಆರ್ಗನೈಸೇಷನ್ ತ್ರೂ ಇನಿ ಸ್ವಚ್ಛ ಭಾರತ ಇನಿ ಬೀಚ್ ಕ್ಲೀನಿಂಗ್ ಎಂಕುಲು ಮಂತದ ಖಂಡಿತವಾದ ಮಾತೆರ್ಲ ಸೇರ್ನ ಖಂಡಿತವಾದ ನಮ್ಮ ಪರಿಸರ ಅವಡು ನಮ್ಮ ಓವೇ ಒಂಜಿ ವ್ಯಾಪ್ತಿಡು ನಮ್ಮ ಸ್ವಚ್ಛತೆ ಮನ್ಪೆರ ಸಾಧ್ಯತೆ ಉಂಡು ಮಾತೆರ್ಲ ಸೇರ್ನ ನನುಂಚದಾದ ಪಂಡ ಈ ಸ್ವಚ್ಛತೆ ಮನ್ಪಿನ ಅರಿವು ಮಾತ ಜನಕ್ಲೆಡ ಬರೋಡು ಆ ಪ್ರಜ್ಞೆ ನಮ್ಮ ಬರೋಡು ದಯಪಂಡ ನಮ್ಮ ಬೀಚಿಗೆ ಬರ್ಪ ನಮ್ಮ ಐಸ್ ಕ್ರೀಮ್ ತಿನ್ಪ ಚರ್ಮುರಿ ತಿನ್ಪ ಆಯ್ತು ಪ್ಲಾಸ್ಟಿಕ್ ಆಡು ಸ್ಪೂನ್ ಆಡು ಒಲ್ಪಲ ದಕ್ಕುನೆಕ್ ಅವೇನು ನೀಟಾದ ಒಂಜಿಗ ಕಡೆ ಸೆಗ್ರಿಗೇಷನ್ ಮಂತಂಡ ಸೊ ಅವನು ಬೇತೆ ಕಡೆ ಕೊಂಡ ಇಂಚಿಂತ ಪ್ರಾಬ್ಲಮ್ ಆಪುಜಿ ದಯಪಂಡ ಪ್ಲಾಸ್ಟಿಕ್ ಮೇನ್ ಆದ ಮಸ್ತ್ ಪ್ರಾಬ್ಲಮ್ ಅವು ಕಡಲ್ಗೆ ಪೋಂಡ ಫಿಶ್ಗೆ ಆಡು ಬಕ್ಕ ಪ್ರಾಣಿ ಪಕ್ಷಿಲೆಗ್ಲ ಮಸ್ತ್ ಪ್ರಾಬ್ಲಮ್ ಅವು ಪ್ಲಾಸ್ಟಿಕ್. ಅದಕ್ಕೋಸ್ಕರ ಈ ಪ್ಲಾಸ್ಟಿಕ್ನ ನಮ್ಮ ಐನಾತ್ ಕಡಿಮೆ ಬಳಕೆ ಮಂತನ ಖಂಡಿತವಾದ ನಮ್ಮ ಪರಿಸರ ರಕ್ಷಣೆ ಮನ್ಪೆರ ಸಾಧ್ಯ ಉಂಡು. ಸೊ ಈ ಎಲ್ಲಿ ಜೋಕ್ಲಿಗೆ ಐತ ಬಗ್ಗೆ ಜಾಸ್ತಿ ಮಾಹಿತಿ ಕೊರಡು ದಯಪಂಡ ನೆಕ್ಸ್ಟ್ ಜನ್ರೇಷನ್ ನಮ್ಮ ಈ ಪರಿಸರನು ಒರಿಪವಡಾಂಡ ಈ ಪ್ಲಾಸ್ಟಿಕ್ದ ಬಗ್ಗೆ ಅಕ್ಲೆಗ್ ಜಾಗೃತಿ ಕೊರಡು ಆ ಪ್ಲಾಸ್ಟಿಕ್ ಬಳಕೆ ಮನ್ಪಂದಿ ಲಕ್ಕ ಅಕ್ಲೆಗ್ ಅವೇರ್ನೆಸ್ ಕೊರಡು ಈ ಕಾರ್ಯಕ್ರಮ ಮಂತಿನಂಚಿಂತ ಮಾತ ಆರ್ಗನೈಸೇಷನ್ ಅಕ್ಲೆಗ್ಲ ನಿಜವಾದ್ಲ ಬೆಸ್ಟ್ ವಿಶಸ್ ಕೊರಡು ಕಂಗ್ರಾಚುಲೇಷನ್ಸ್ ಕೊರಡು ದಯಪಂಡ ಮಾತೆರ್ಲ ಸೇರ್ದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಮಂತಿದೇರ್ ಇಂಚಿಂತ ಕಾರ್ಯಕ್ರಮ ಒಂಜಿ ದಿನಕ್ಕೆ ಸೀಮಿತ ಇರಬಲ್ಲಿ ಆಂದೋಲನ ಆವಡು ಪ್ರತಿ ಸಲ ಇಂಚಿಂತ ಎಡ್ಡೆ ಕಾರ್ಯಕ್ರಮ ಆವಡು ಪಂಡದು ಯಾನ್ಕೇನಂದಲ್ಲ. ಧನ್ಯವಾದಗಳು. ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಫೌಂಡೇಶನ್ ದ ಸೇವಾ ಕಾರ್ಯದ ಬಗೆಟ್ ಜಯಂತಿ ಇಂಚ ಪೊಲಪ್ ಕೊರಿಯರು. ಎಂಕುಲು ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಎಂಕುಲು ಇಂಡಿಯಾ ಫೌಂಡೇಶನ್ ಸೊ ಎಂಕುಲಟ್ ರಡ್ಡು ರೀತಿದ ಎಂಕುಲು ವ್ಯವಸ್ಥೆ ಉಂಡು ಒಂಜಿ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಕಂಪನಿ ಉಂಡು ಬಕ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಫೌಂಡೇಶನ್ ಪಂಡ ರಡ್ಡು ರೀತಿದ ಎಂಕುಲ ವ್ಯವಸ್ಥೆ ಉಂಡು. ಸೊ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ದಾದ ಮಲ್ಪ ಪಂಡ ಎಂಕುಲು ಬ್ರ್ಯಾಂಡ್ ನಕ್ಲೆಗ್ ಎಂಕ್ಲೆನ ಮೂಲು ಎಂಕುಲು ಪ್ಲಾಸ್ಟಿಕ್ ಪೂರ ಇಂಚ ಕಲೆಕ್ಷನ್ ಮಲ್ತೊಂದುಲ್ಲ ಅವೇನು ಎಂಕುಲು ಅಕ್ಲೆಗ್ ಕೊರ್ದು ಎಂಕುಲು ಎಥಿಕಲ್ ಸೋರ್ಸಿಂಗ್ ಅಕುಲು ಮಲ್ಪಡು ಪಂಡ ಅಲ್ಪ ಚೈಲ್ಡ್ ಲೇಬರ್ ಉಪ್ಪರಲ್ಲಿ ಬಾಂಡೆಡ್ ಲೇಬರ್ ಉಪ್ಪರಲ್ಲಿ. ಸೊ ಎಂಕುಲು ಈ ಪೂರ ಕ್ರೈಟೀರಿಯಾದ ತೊಂದು ಎಂಕುಲು ಸ್ಕ್ರಾಪ್ ಶಾಪ್ ಲೆಡ್ ಈ ಪ್ಲಾಸ್ಟಿಕ್ ಬೈ ಮಲ್ತೊಂದು ಎಂಕುಲು ಬ್ರ್ಯಾಂಡ್ ಕೊರ್ದು ಅವೆನ್ ರೀಸೈಕಲ್ ಆದು ಹೊಸ ಬಾಟಲ್ ಟು ಬಾಟಲ್ ಅವು ರೀಸೈಕಲ್ ಆದು ಎಂಕ್ಲೆಗ್ ಬರ್ಪುಂಡು. ಸೊ ಒಂದು ಪೂರ ನಮ್ಮ ಕನ್ಸ್ಯೂಮರ್ಸ್ ನಕ್ಲು ಪೂರ ಈ ಅವೇನು ಯುಟಿಲೈಸ್ ಮಂತೊಂದುಲ್ಲೇರು. ಸೊ ಅಕ್ಲೆಗ್ಲ ಒಂದೊಂಜಿ ಹೊಸ ಒಂಜಿ ಕಾನ್ಸೆಪ್ಟ್ ಕೂಡ ಬಕ ನನೊಂಜಿ ದಾದ ಪಂಡ ಪ್ಲಾಸ್ಟಿಕ್ ಫಾರ್ ಚೇಂಜ್ ಇಂಡಿಯಾ ಫೌಂಡೇಶನ್ ಎಂಕುಲು ದಾದ ಮಲ್ತೊಂದುಲ್ಲ ಪಂಡ ಈ ಸ್ಕ್ರಾಪ್ ಶಾಪ್ ಎಂಚಿನ ಅವಳು ಏರ್ ವೇಸ್ಟ್ ಕಲೆಕ್ಟರ್ ನಕುಲು ಲೇರು ಪಂಡ ಈ ವೇಸ್ಟ್ ಕಲೆಕ್ಟರ್ ನಕುಲು ಅಕುಲು ಬೀಚ್ ಹಿಡ್ದು
ಡಂಪಿಂಗ್ ಯಾರ್ಡ್ ಹಿಡ್ದು ಬಕ್ಕ ಬೇತೆ ಬೇತೆ ಕಡೆ ಇಟ್ಟು ಸ್ಟ್ರೀಟ್ ಹಿಡ್ದು ಪೂರ ಅಕುಲು ಪ್ಲಾಸ್ಟಿಕ್ ಪೂರ ಕಲೆಕ್ಷನ್ ಮಲ್ತೊಂದು ಬರೋದಿಲ್ಲ ಪ್ಲಾಸ್ಟಿಕ್ ಅಥವಾ ಬೇತೆ ಬೇತೆ ಈ ತಾಮ್ರ ಉಪ್ಪಡು ಬಕ್ಕ ಬೇತೆ ಈ ಪೇಪರ್ಸ್ ಉಪ್ಪಡು ಅವೇನು ಪೂರ ಕಲೆಕ್ಟ್ ಮಲ್ತೊಂದು ಅಕುಲು ಸ್ಕ್ರಾಪ್ ಶಾಪ್ ಕಂತು ಪಾಡುವಿರು ಸೊ ಎಂಕುಲು ಫೌಂಡೇಶನ್ ದಾದ ಮಲ್ಪ ಪಂಡ ಅಕ್ಲೆಗ್ ಒಂದು ಹೆಲ್ತ್ ಕ್ಯಾಂಪ್ ಉಪ್ಪಡು ಬಕ್ಕ ಹೆಲ್ತ್ ಅವೇರ್ನೆಸ್ ಪ್ರೋಗ್ರಾಮ್ಸ್ ಮಲ್ಪುವ ಬಕ್ಕ ಅಕಲ ಜೋಕ್ಲೆಗ್ ಎಂಕುಲು ಎಜುಕೇಷನ್ ಎಂಕುಲು ಅಕಲೆಗ್ ಆನ್ಲೈನ್ ಕ್ಲಾಸಸ್ ಪೂರ ಅವೇನು ಎಂಕುಲು ಸರ್ವಿಸಸ್ ಪೂರ ಎಂಕಲ ನೆಟ್ ಫೌಂಡೇಶನ್ ಕೊರೊಂದುಲ್ಲ ಬಕ್ಕ ಅವೇ ರೀತಿ ಎಂಕುಲು ಅಕಲೆಗ್ ಇತ್ತೆ ಅಕಲ ಐಡೆಂಟಿಫಿಕೇಶನ್ ಮನ್ಪುನ ಅಕ್ಲೆ ಆಧಾರ್ ಕಾರ್ಡ್ ಉಪ್ಪುಜಿ ಸೊ ಅಕುಲು ಇನ್ಫಾರ್ಮಲ್ ಸೆಕ್ಟರ್ ಅಕುಲು ಬೇಲೆ ಮಲ್ತೊಂದು ಉಪ್ಪೇರು ಅಕ್ಲೆನ ಐಡೆಂಟಿಫೈ ಮಲ್ಪುನ ಅಕ್ಲೆನ ID ಕಾರ್ಡ್ ಉಪ್ಪಡು ಎಂಕುಲು ವೇಸ್ಟ್ ಕಲೆಕ್ಟರ್ ಅಂತ ಪನೋಡಾಂಡ ಅಕ್ಲೆಡ ID ಕಾರ್ಡ್ ಸಮೇತ ಉಪ್ಪುಜಿ ಸೊ ಅಂಚಾದ ಆ ನಿಲ್ಲೆಟ್ ಎಂಕುಲು ಅಕ್ಲೆ ID ಕಾರ್ಡ್ ಮಲ್ತದು ಬಕ್ಕ ಅಕ್ಲೆ ಬ್ಯಾಂಕ್ ಅಕೌಂಟ್ಸ್ ಎಲ್ಲ ಸಮೇತ ಅಕ್ಲೆ ಉಪ್ಪುಜಿ ಅಕ್ಲೆ ಡಿಜಿಟಲ್ ಪೇಮೆಂಟ್ ಎಂಚ ಮಲ್ಪೋಡು ಪನ್ಪುನ ಮಾಹಿತಿ ಉಪ್ಪುಜಿ ಸೊ ಎಂಕುಲು ಫೌಂಡೇಶನ್ ದಾದ ಮಲ್ಪ ಪಂಡ ಐತ ಬಗ್ಗೆ ಪೂರ ಸಾಕಷ್ಟು ಅಕ್ಲೆ ಮಾಹಿತಿ ಕೊರ್ದು ಅಕುಲ್ಲ ನಮ್ಮ ಲೆಕ್ಕನೆ ನಮ್ಮ ಒಂಜಿ ಎಂಚ ನಮ್ಮ ಮಾತ ಒಂಜಿ ವ್ಯವಸ್ಥೆ ನಮ್ಮ ಅನುಭವಿಸೋದಿಲ್ಲ ನಾ ಸರ್ವಿಸಸ್ ಪೂರ ಎಂಚ ದೆತನೊಂದುಲ್ಲನ ಸೊ ಅಂಚನೆ ಎಂಕುಲು ಅಕ್ಲೆಲ್ಲ ಆ ವ್ಯವಸ್ಥೆ ಕಂತದ್ದು ಅಕ್ಲೆನ ಎಜುಕೇಟ್ ಮನ್ಪುನ ಒಂಜಿ ವ್ಯವಸ್ಥೆ ಮಲ್ತು ಒಂಜಿ ಅವೇರ್ನೆಸ್ ಪ್ರೋಗ್ರಾಮ್ಸ್ ಪೂರ ಮಲ್ತದು ಎಜುಕೇಟ್ ಮಲ್ತೊಂದುಲ್ಲ ಸೊ ಈ ರೀತಿಯ ಎಂಕುಲು ಈ ಬಕ್ಕ ಈ ಸ್ಕ್ರಾಪ್ ಶಾಪ್ ಪೂರ ನಿಜವಾದ ಅವು ಇನ್ಫಾರ್ಮಲ್ ಸೆಕ್ಟರ್ ಉಂಡು ಅಕ್ಲೆಗ್ ಅಲ್ಪ ಬೇಲೆ ಮಲ್ಪುನ ವರ್ಕರ್ಸ್ ಅಕ್ಲೆಗ್ ಗ್ಲೌಸ್ ಆವಡು ಮಾಸ್ಕ್ ಆವಡು ಇವನ್ ಅಕುಲು ಈ ಕಬ್ಬಿಣ ಈ ಕರ್ಬದ ಒಂದಿಟ್ಟು ಕೆಲಸ ಮಲ್ಪೋಡ ಅಕ್ಲು ಮಸ್ತ್ ಡೇಂಜರ್ ಸಿಚುವೇಶನ್ ಬೇಲೆ ಮಲ್ತೊಂದುಲ್ಲೇರು ಸೊ ಆ ಪೊಸಿಷನ್ ಅಕ್ಲೆಗ್ ಅವಳು ಈ ಕಾರ್ಗ್ ಒಂದು ಅಕ್ಲೆಗ್ ಗಂಬೂಟು ಶೂಸ್ ಪೂರ ಕೊರ್ಪ ಬಕ್ಕ ಅಂಚನೆ ಈ ಸ್ಕ್ರಾಪ್ ಶಾಪ್ ಲೆಗ್ ಈ ಫೈರ್ ಎಕ್ಸ್ಟಿಂಗ್ವಿಷರ್ ಪೂರ ಕೊರ್ದು ಅಲ್ಪ ಸೇಫ್ಟಿಗೆ ಪಂಡ ಎಂಚಿನಾಡಲ ಒಂಜಿ ತೂ ಪತ್ತುಂಡು ಸೊ ಅಕ್ಲೆಗ್ ರಕ್ಷಣೆ ಆವಡು ಸೊ ಫೈರ್ ಎಕ್ಸ್ಟಿಂಗ್ವಿಷರ್ ಸ್ಕ್ರಾಪ್ ಶಾಪ್ ಲೆ ಕೊರ್ದು ಬಕ್ಕ ಅಕ್ಲೆಗ್ ಅವೇನು ಎಂಚ ಯೂಸ್ ಮಲ್ಪೊಡು ಪನ್ಪುನಲ ಒಂಜಿ ತರಬೇತಿ ಕೊರೊಂದುಲ್ಲ ಸೊ ಈ ರೀತಿ ಬಕ್ಕ ಫಸ್ಟ್ ಏಡ್ ಕಿಟ್ ಅಂಚನೆ ಅಕ್ಲೆಗ್ ಈ ನೆಟ್ ನಿಜವಾದ ಅಕ್ಲು ಬೇಲೆ ಮಲ್ತೊಂದು ಉಪ್ಪುನಾಗ ಕೈಕ್ ಗಾಯ ಆಪುಂಡು ಸಾಮಾನ್ಯ ಸೊ ಅವಿಟ್ಟು ಅಕ್ಲೆಗ್ ಸೇಫ್ಟಿ ಅಕ್ಲೆಗ್ ಸುರಕ್ಷತೆ ಬೋರ್ಡು ಪನ್ಪುನ ದೃಷ್ಟಿಡ್ ಫಸ್ಟ್ ಏಡ್ ಕಿಟ್ಟಲ ಅಕ್ಲೆಗ್ ಕೊರೊಂದುಲ್ಲ ಸೊ ಬಕ್ಕ ಈ ನಿಜವಾದ ತೋರಪಂಡು ಈ ಬರ್ಸದ ಟೈಮ್ಡು ಮಸ್ತ್ ಪಣ್ಣಾಗ ಒಂದು ಈ ಸೊಳ್ಳೆ ಪೂರ ಬರ್ಪುಂಡು ಈ ಮಲೇರಿಯಾ ಡೆಂಗ್ಯೂ ಇಂಚಿತ್ತಿನ ಪೂರ ಒಂದು ಪೂರ ಬರ್ಪಿನ ಪ್ರಿವೆನ್ಷನ್ಗೋಸ್ಕರ ಇಂಕುಲು ದಾದ ಮಂತೊಂದು ಅಕ್ಲೆಗ್ ಸ್ಪ್ರೇಯರ್ ಪೂರ ಕೊರ್ದು ಅಕುಲು ಪ್ಲಾಸ್ಟಿಕ್ ಪೂರ ಕಲೆಕ್ಟ್ ಮಲ್ಪುನ ಆ ಪ್ಲೇಸ್ ಇಡ್ಲ ಅಕ್ಲೆಗ್ ಅಕ್ಲು ಬೇಲೆ ಮಲ್ಪೊಂದು ಪುನ ಆ ಪ್ಲೇಸ್ ಇಡ್ಲ ಅಕ್ಲೆ ಒವೇ ರೀತಿ ಅಕ್ಲೆಗ್ ತೊಂದರೆ ಆರಬಲ್ಲಿ ಆರೋಗ್ಯ ರಕ್ಷಣೆ ಬೋರ್ಡು ಪನ್ಪುನ ದೃಷ್ಟಿಡ್ ಇದು ಫಸ್ಟ್ ಏಡ್ ಕಿಟ್ಟುಲ ಅಕ್ಲೆಗ್ ಇಂಕುಲು ಕೊರೊಂದುಲ್ಲ ಸೊ ಒಂದು ಇಂಕುಲು ಫೌಂಡೇಶನ್ ಪೂರ ಬೇಲೆ ಮಂತೊಂದುಲ್ಲ ಬೊಕ ಐತ ಜೊತೆಗ್ ಇಂಕುಲು ಪಾರ್ಟ್ನರ್ ಆರ್ಗನೈಸೇಷನ್ ಪಂಡ ಇಂಕುಲು ಬೇತೆ ಬೇತೆ ಸಂಘ ಸಂಸ್ಥೆಲೆಗ್ ಸೊ ಇನ್ನು ಇಂಕುಲು ಕಡಲ್ ಕ್ಲೀನ್ ಪನ್ಪುನ ಇಂಕುಲು ಒಂದು ಸಂಘ ಸಂಸ್ಥೆದೊಟ್ಟಿಗೂ ಸೇರ್ದು ಕೊಲಾಬ್ರೇಷನ್ ಮಲ್ತದು ಇಂಚಿನ ಒಂಜಿ ಸಂಸ್ಥೆ ಹಲವಾರು ಸಂಸ್ಥೆ ಜೊತೆ ಇಂಕುಲು ಇತ್ತೇನೆ ಇಂಕುಲು ಮಸ್ತ್ ಬೀಚ್ ಡಿಸ್ ಈ ಉಳ್ಳಾಲ ಬೀಚ್ ಉಪ್ಪಡು ಅಥವಾ ಒಂದು ಪಣಂಬೂರು ಬೀಚ್ ಆವಡು ಇನಿ ಸೋಮೇಶ್ವರ ಬೀಚ್ ಉಲ್ಲ ಅಂಚ ಇಂಕುಲು ಮಸ್ತ್ ಬೀಚ್ ಇಂಕುಲು ಈ ಬೇತೆ ಬೇತೆ ಸಂಘಟನೆ ಜೊತೆ ಸೇರ್ದು ಇಂಕುಲು ಈ ಅವೇರ್ನೆಸ್ ಈ ಬೀಚ್ ಕ್ಲೀನ್ ಕ್ಯಾಂಪೇನ್ ಮಲ್ತೊಂದುಲ್ಲ ಇನಿ ಅಕ್ಲೆಗ್ ಬೋರ್ಡ್ ಆಯ್ನ ದಾದಪುರ ವ್ಯವಸ್ಥೆ ಬೋರ್ಡು ಜಂಬೋ ಬ್ಯಾಗ್ ಉಪ್ಪಡು ಅವೇನು ಪೂರ ಎಂಕಲ್ಲ ನೆಟ್ಟು ಫೌಂಡೇಶನ್ ಮಲ್ತೊಂದುಲ್ಲ ಇತ್ತೀಚೆಗೆ ಎಂಕುಲು ಉಳ್ಳಾಲ ಪ್ಲಾಸ್ಟಿಕ್ ಕಲೆಕ್ಷನ್ ಸೆಂಟರ್ ಮಲ್ತದ್ದು ಪಂಡ ಒಂಜಿ ಬೀಚ್ಡ್ ಇಡೀ ಪ್ಲಾಸ್ಟಿಕ್ ಕಲೆಕ್ಷನ್ ಸೆಂಟರ್ ದಾದ ಪಂಡ ಆ ಬೀಚ್ ಇತ್ತಿನ ಎಂಚಿನ ಪ್ಲಾಸ್ಟಿಕ್ಸ್ ಉಂಡು ಪ್ಲಾಸ್ಟಿಕ್ ಮಾತ್ರ ಬೇತೆ ಕೆಲವು ಪೇಪರ್ಸ್ ಉಪ್ಪಡು ರಟ್ಟು ಉಪ್ಪಡು ಪಂಡ ತಿಂತಿನ ಕಜಾವು ಪೂರ ದಾದ ಉಂಡು ಆ ಪೂರ ಎಂಕುಲು ದಾದ ಮಲ್ಪ ಪಂಡ ಆ ಪ್ಲಾಸ್ಟಿಕ್ ಕಲೆಕ್ಷನ್ ಸೆಂಟರ್ಗೆ ಬರ್ತದು ಅವಳು ಬೇತೆ ಬೇತೆ ಸೆಗ್ರಿಗೇಟ್ ಆಪುಂಡು ಪ್ಲಾಸ್ಟಿಕ್ಸ್ ಬೇತೆ ಗ್ಲಾಸ್ ಬೇತೆ ಪೇಪರ್ ಬೇತೆ ಇಂಚ ಸೆಗ್ರಿಗೇಟ್ ಅದು ಅಲ್ಪ ಒಂಜಿ ಎಂಕಲ ಶಾಪ್ ಕೀಪರ್ ಉಪ್ಪೇರು ಆರು ಅವೇರ್ನೆಸ್ ಪೂರ ಕೊರ್ಪೇರು ಪಂಡ ಬತ್ತಿನ ಟೂರಿಸ್ಟ್ ನಕ್ಲೆಗ್ ಪೂರ ನಿಕುಲು ಪ್ಲಾಸ್ಟಿಕ್ ನಿಕುಲು ದೆತೊಂದು ನಿಕುಲು ನೀರು ಪರ್ದಾಯ್ಬೇಕ ಆ ಪ್ಲಾಸ್ಟಿಕ್ ನಿಕುಲು ಕಡಲಿಗೆ ದಕ್ಕೋಡ್ಚಿ ಎಲ್ಲ ಕಾರಣ ನಮಕೆ ಮಸ್ತ್ ತೊಂದರೆ ಪನ್ಪುನ ದೃಷ್ಟಿಡ್ ಅಕುಲ್ ದಾದ ಮಲ್ಪೇರು ಆ ಪ್ಲಾಸ್ಟಿಕ್ ನಕುಲು ನೀರು ಪರ್ದಾಯ್ಬೇಕ ಆ ಬಾಟಲ್ ನಕುಲು ಎಂಕಲ್ ಪ್ಲಾಸ್ಟಿಕ್ ಕಲೆಕ್ಷನ್ ಸೆಂಟರ್ ಕಂತು ಕೊರ್ಪೇರು ಸೊ ಆ ಮೊಮೆಂಟ್ ಎಂಕುಲು ಅಕ್ಲೆ ಗುಡ್ಡೀಸ್ ಕೊರ್ಪುನ ಸೊ ಇಂಚಿತ್ತಿನ ಈ ಒಂದೆಟ್ಟು ಪ್ರಾಸೆಸ್ ಎಂಕುಲು ಫೌಂಡೇಶನ್ ಎಂಕುಲು ಮಸ್ತ್ ಹಲವಾರು ಒಂದೆಟ್ಟು ಎಂಕುಲು ಹುಬ್ಳಿ ಧಾರವಾಡ ಬಕ್ಕ ಬ್ಯಾಂಗ್ಳೂರು ಚೆನ್ನೈ ಇವನ್ ಮ್ಯಾಂಗ್ಳೂರುಡು ಎಂಕುಲು ಮಸ್ತ್ ಕಡೆಟ್ ಇಂಚಿತ್ತಿನ ಪ್ರೋಗ್ರಾಮ್ಸ್ ಮಲ್ತೊಂದುಲ್ಲ ಸೊ ಇಂಚಿತ್ತಿನ ಪ್ರೋಗ್ರಾಮ್ಸ್ ನನ್ನಲ ಎಂಕಲೆಗ್ ಸಂಘಟನೆದೊಟ್ಟಿಗೂ ಮಲ್ಪೋಡು ಬಕ್ಕ ಎಂಕ್ಲೆಗ್ ಮಸ್ತ್ ಈ ರೀತಿ ಹತ್ರ ಜನಕ್ಲೆಗ್ ಎನ್ವೈರ್ಮೆಂಟ್ಗೆ ಒವೇ ರೀತಿಯ ತೊಂದರೆ ಆರಬಲ್ಲಿ ಎಂಕ್ಲ ಮಸ್ತ್ ಜವಾಬ್ದಾರಿ ಉಂಡು ಪನ್ಪುನ ಒಂಜಿ ಕಾನ್ಸೆಪ್ಟ್ದ ಒಂಜಿ ತಿರುಳುನು ಅಕ್ಲೆಗ್ ಮುಟ್ಟಾಪುನ ಒಂಜಿ ವ್ಯವಸ್ಥೆ ಮಲ್ತೊಂದುಲ್ಲ ಸೊ ನಿಕ್ಲ ಪೂರ ಸಹಕಾರ ಪೂರ ಅಗತ್ಯ ಉಂಡು ಪ್ರತಿಯೊಂಜಿ ಜನಲ ಒಂದು ಏರೋ ಒಂಜಿ ಸಂಘಟನೆ ಮಲ್ಪೇರಿಂದ ಆರಬಲ್ಲಿ ಒಂದು ಎನ್ನ ಕರ್ತವ್ಯ ಎನ್ನ ಜವಾಬ್ದಾರಿ ಪಂಡದ ಅಕಲ ಮನಸಾರೆ ಬತ್ತಂಡ ಒಂದು ಒಂಜತ್ತು ನಮ್ಮ ಜನಕಲೆಗ್ ರೀಚ್ ಆರ ಸಾಧ್ಯತೆ ಉಂಡು ಪನ್ಪುನ ಎಂಕಲ ಅಭಿಪ್ರಾಯ.
స్వచ్ఛతా అభియానుడు పాల్గొన్న 20 కాలేజ్ విద్యార్థులు తగిన అనుభవాలను పొసకరోదొట్టిಗೆ పట్టుండేరు. So in a way we are happy to be over here as a volunteers to clean the beach, but deep down in our heart we are feeling the grief and sadness because our mother nature has been really filled with plastics and so on. We are cleaning over here. It's the responsibility of each one of us not to litter this place because the mother earth is being really day by day she is getting depleted and the ocean is not able to breathe because of this plastic. Today as we were cleaning we really felt sad because we saw plastics, sanitary pads, alcohol bottles and so on. So one request from you all dear Mangalorians that we should take the initiative to clean up this place, and as today's youth if we take care of our nature the future generation will get the benefit of it and we too can see a clean and better environment. So as we're calling our earth Mother Earth, beginning with mother, so before littering this Mother Earth, let us think that we are throwing waste on our mother. So I would like to say that let us be more generous to this, and one suggestion that it's better to keep dustbins in each corner of this beaches, like distance of 1 meter or something. It's required to keep dustbins. That would be better, so that people would not litter here and there. They would go and throw it on in the dustbins.